ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ. ಯಾನು ಒನ್ ಡೇ ಟ್ರಿಪ್ ಒಂಜಿ ಲಾಗ್ ಪಾಡ್ದಿದ್ದೆ. ಐತ ಸೆಕೆಂಡ್ ಪಾರ್ಟ್ ಒಂದು ಏರ್ಪುರ ಫಸ್ಟ್ ಲಾಗ್ ತೂತುಜರ್ ಐನ್ಲ ತೂಲೆ ಮಸ್ತ್ ಜಾಲಿ ಮಂತದ ಬಲೆ ಪೋಯಿನಮ್ಮ. ಐತೆ ಕ್ಯಾತನ್ ಮಕ್ಕಿಗ್ ಪೋಂದುಲ್ಲ ಐಡ್ ದುಂಬು ವಾವಾ ಪ್ಲೇಸ್ಗೆ ಪೋತಂದವು ಫಸ್ಟ್ ಲಾಗ್ ಉಂಡು. ಮತ್ತೆ ಕ್ಯಾತನ್ ಮಕ್ಕಿ ಹಿಲ್ ಪಾಯಿಂಟ್ಗೆ ಪೋಂದುಲ್ಲ. ವ್ಯೂಸ್ ಮಸ್ತ್ ಸಕ್ಕತ್ತಿತ್ತಂಡು. ಲಾಗ್ ತೂದು ಎಂಜಾಯ್ ಮನ್ಪುಲೆ. ಚಿತ್ರ ಮಲ್ಲೆಜಿ ಪ್ಲೇಸ್ ಅಂತ ಸಕ್ಕತ್ತುಂಡು. ಅದು ಯಾವ ಕಡೆಗೆ ಗುಂಡಿ ತುಂಬಿ ಯೂಟ್ಯೂಬರ್ ಉಲ್ಲೇರಿಂಗ್ಲ ಮೈನ್ ಯೂಟ್ಯೂಬರ್ ಸೀನರಿ ಅಂತೂ ಸಕ್ಕತ್ತುಂಡು. ರೋಡ್ ಮಾತ್ರ ಸರಿ ಇಚ್ಚಿನ ಮಲ್ಲಿಚ್ಚಿ. ಈ ಜೀಪಿಡ್ ಬತ್ತೀನಿ. ಜೀಪಿಡ್ ಬನ್ನಾಗಂತೂ ಜಾಲಿ ಆಂಡು ಆ ರೋಡು ಡಗ್ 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 ಉಂಡು. ವ್ಯೂಸ್ ತುಲೆ ವ್ಯೂಸ್ ಮಸ್ತ್ ಶೋಕ್ ಉಂಡು, ಸಕ್ಕತ್ತುಂಡು. ವಾವ್, ಇತ್ತ ಇಜ್ಜಿಂಡಲ್ಲ ಫಾಗ್ ಇಜ್ಜಿ ನೆಟೆ ಎಂಕ್ಲೆಗಿತ್ತ ಮಿತ್ತು ಪೋಂಡ ನಲ್ಲ ವ್ಯೂಸ್ ತಿಕ್ಕೊಂಡು ಅರ್ಧ ಸಾದಿ ಬರ್ತದೆ ತುಲೆ ಎತ್ತು ಶೋಕ್ ಉಂಟು ವ್ಯೂಸ್. ಸಕ್ಕತ್ತುಂಡು. ಎನ್ನ ಕೊಡಾಲ್ಡುಂಡು. ವಾವ್, ಸಕ್ಕತ್ತುಂಡು. ಫಾಗ್ ಬತ್ತುಂಡತ್ತ ಪೂರ ಪಿರಾಡ್ ಬರಂದಿಲ್ಲೇರು ಬಿತ್ತು ಪೋಂದಿಲ್ಲ ಎಂಕ ಬಿತ್ತು ಪೋಂದಿಲ್ಲ. ಅಯ್ಯೋ, ಫಾಗ್ ಬತ್ತು ಚಿಂಡೆಯೋ ಹಾಗೆ ಬಿಸ ಬಿಸ ಪೋಂದಿಲ್ಲ. നല്ല ഉണ്ട്. అప్పుడు నల్ల ఊళ్ళే ఏగ నల్ల విత్తు వైద్య అండ్ ఫాగ్ ಎಂಗಲ್ ವಿತ್ ವೈಚ ತುಳಿತೆ ಫಾಗ್ ಬತ್ತನ್ ಪೂರ ಫುಲ್ ಫಾಗ್. ಓ నల్ల ఏతుండి ఎనితోరే 10 minutes wait మంతన బరు. ಓ ಎಷ್ಟು ಗಾಳಿ ಬರು. ಅಲ್ಪ ಫಾಗ್ ಪೋಪುಂತುಲೆ ಸ್ವಲ್ಪ ತೊಲೆ ಪೆತ್ತಲ್ ಮಸ್ತುಲ್ಲ. ಗೋಮಾತೆ ಹೆಂಗಲು ಬನ್ನಾಗ ಫಾಗ್ ದಾಲ ಇತ್ತು ಜಿತ್ತ ತುಲೆ ದಾಲ ತೋಜೊಂದೆ ಇಜ್ಜಿ ಪೂರ ಬೊಲ್ದು ತೋಜೊಂದು. ಹಾಂ ಬರೋದುಂಡು ತುಲೆ ಅಂಡಲ ಒಂತೆ ವ್ಯೂಸ್ ತೋಜುಂಡು. ಮಸ್ತ್ ಜನ ಅಲ್ಲೇರು ಅಂಡ ವ್ಯೂ ಪಾಯಿಂಟ್ ಅವರ ಫಾಗ್ ಪೋತುಂಡ ಎಂಗ್ಲೆ ತೂವರ ತಿಗುದು ಆತು ಶೋಕುಂಡು ಮಸ್ತ್
ಅಕ್ಲೆ ಗುಂಡಿ ಅದು ಅಂಡ ದಾಲ ತೋಜುಂದಿತ್ತಿ ಆಕ್ಚುಲಿ ತೋಜಿಂಡ ಮಸ್ತ್ ಶೋಕ್ ಉಂಡು 5 ನಿಮಿಷ ತೋಚಿದ್ದಿಂಡ ಯಾರು ತುಲಿ ಒತ್ತೆ ಬೋರ್ಡ್ ಫಾಗ್ ತುಲಿ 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 ಇಚ್ ಫಾಗ್ ಹೆಡ್ಕೊಂಡು ತುಲಿ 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 ಫಾಗ್ ಕೂಡ ಫಾಗ್ ಬಂತು ತಾಂಡಲ ಫಾಗ್ ಪೋಂದಿಚ್ಚಿ ವ್ಯೂ ಪಾಯಿಂಟ್ ತಿಮ್ಮಚ್ಚಿ ತೂವರೆ ಭಯಂಕರ ಫಾಗ್ ಉಂಟು ಬೇಗ ಬಲೆ ಬಂದು ಬರ್ಬೋದು ಮಕ್ಕಳ ಮೇಕಪ್ ಪೂರ ನೀರು ಆಗ್ತದಲ್ಲ ಈಜಂತ ಬೈಚಿ ಅವ ಏಕಲ್ಪುರ ಮೇಕಪ್ ಮಾಡ್ದ ಎಂಕ್ಲಿಯರ್ಲ ಮೇಕಪ್ ಮಾಡ್ತಿದ್ದೆ ಚೂರನ್ನ ಮೇಕಪ್ ಮಾಡ್ತಾ ಗೊತ್ತಾവുന്നു ಅದು ನ್ಯಾಚುರಲ್ ಚಂಡಿಗೋರಿ ಬೇರೆ ಚಳಿ ಆಗುಂಟು ಬೇರೊಟ್ಟಿಗೆ ಒಂದೇ ಕಾವಲು ಪೂರ ಫೋಟೋ ಶೂಟ್ ಮಾಡ್ತದೆ ನೀರು ಆಂಡ ಎಂಕ್ಲಿ ವ್ಯೂ ತಿಕ್ಕಿಚ್ಚಿರಲ್ಲ ಅದು A few moments later. ವರ್ಷಗುಲೇ ಎದ್ದು ಗಾಳಿ ಅಂಡ ಇತ್ತ ವ್ಯೂಸ್ ಬರ್ತದೆ ವ್ಯೂ ಬರ್ತದೆ ಅಂಡ ಇತ್ತ ದೂರ ಒಂದಿತ್ತು ಅಲ್ಪ ಗಾಳಿ ತುಂಡ ಮಸ್ತ್ ಗಾಳಿ ಉಂಟು ಕೊಡೆ ಪೂರ ಹೋಗ್ಬಿಡ ಅದು ಗಾಳಿ ಗಡ್ಡೆ ಗಾಳಿ ಇತ್ತು ಅಲ್ಪ ಹೊತ್ತೊಂದೇ ಇರತ್ತೆ ಅಲ್ಪ ಮಸ್ತ್ ಗಾಳಿ ಯಾರು ಈಗ ಅಲ್ಪನೇ ಹೊತ್ತೊಂತ ಇಚ್ಚಿ ಗಾಳಿ ಇಚ್ಚಿಂದ ಗೊತ್ತೇ ಜಿತ್ತದ ವ್ಯೂ ತುಲೆ ಒಂದು ವ್ಯೂ ತುಲೆ ಎಷ್ಟು ಶೋಕ್ ಉಂಟು ಅಲ್ಪ ವರ್ಷ ಬರೋದುಂಟು ನಟಂತ ಕಮ್ಮಿ ಉಂಟು ಉಂಟುಲೆ ವಾವ್ ಸಕ್ಕತ್ತುಂಟು ಉಂಟುಲೆ ಒಂದು ವ್ಯೂ ಪೋಚಿ ಟರ್ನ್ ಅಂಚನೆ ತುಲೆ ಒರ ಚಂಡಿ ಅದು ಮಾತಿರಗೆ ಮಸ್ತ್ ಖುಷಿ ಅಣ್ಣ ಮಾತ್ರ ವ್ಯೂ ತಿಕ್ಕಂಡತ್ತೆ ತೂವರೆ ಅಂದು ಪೂರ ಫೋಟೋ ಶೂಟ್ ಪೂರ ಮಂತಂದಿಲ್ಲೇರು ಒಂಜೊಂಜಿ ಪೋಸ್ಡ್ ಮೂತಲೆ ಮೂಲು ಕೂಡ ಒಂಜಿ ಫೋಟೋ ಶೂಟ್ ಆವೊಂದುಂಟು ಮಸ್ತ್ ಶೋ ವರ್ಷ ಬರೋದುಂಟು ಮೊಬೈಲ್ ಪೂರ ಚಂಡಿ ಆತುಂಡು ಡಿಸ್ಪ್ಲೇ ಪೋಂಡ ಮೊಬೈಲ್ ಇಚ್ಚಿ ಪೂರ ಫೋಟೋ ಶೂಟ್ ಬರ್ತದೆ ಮಸ್ತ್ ಖುಷಿ ಆಗ್ತದೆ
ಪೂಪಿನಿದ್ದೆ ಬಲೆ ಬಲೆ ಪೋಂದುಲ್ಲ ಎಂಗಲ್ನ ಗಾಡಿ ತಗೊಳ್ ವೆಯ್ಟ್ ಮತ್ತೊಂದುಲ್ಲೇರಿಗೆ ಮಸ್ತ್ ಖುಷಿ ಆಂಡಿಡೆ ಬರ್ತದೆ ಮಸ್ತ್ ಜಾಲಿ ಆಂಡ್ ತುಲೆ ವ್ಯೂಸ್ ತುಲೆ ಸಕ್ಕತ್ತುಂಟು. ಗಾಳಿ ಮಾತ್ರ ಮಸ್ತ್ ಇರ್ತದೆ. ನವೀನಿ ಕೇತನ್ ಮಿಕ್ ಬತ್ತಿತ್ತಾ ಮಸ್ತ್ ಖುಷಿ ಅಂದೆ ಬರ್ತದೆ. ರೋಡ್ ಗುಂಡಿ ಉಂಟು ಗುಂಡಿ ರೋಡ್ ಮಾತ್ರ ಮಾರ್ಗಡೆ ರೋಡ್ ಮುಲ್ಪಾರ್ ಜಾವ ಪೊಣ್ಣು ಬೋಡಿಗೆ ಪೂಜಾರಿ ಪಂಡು ಇಚ್ಚಿದಿರ್ಗಿಲ್ಲಜರು ಅಭಿ ಅವ ರೋಡಿಗೆ ತಗೊಂಡು ನಾಡೋಡ್ತೀನಿ ಅಂತ ಸೊಟ್ಟವೆ ನಾವು ಕಾಲೇಜ್ ನೈಟ್ ವಿಡಿಯೋ ಒಂದು ಪರ ಆಪುಜಿ ಆಂಡಲ ಸಾಹಸ ಒಲ್ಲ ಟೈರ್ ಅದನ್ನ ಆಂಡ ನಂಡ ರಪ್ಪ ಮುಳೊಂದು ಎಲ್ಲಿ ಟೈರ್ ತಿದ್ದೇರು ರಪ್ಪ ತಿಕ್ಕೊಂಡು लाइक मल प्ले शेयर मल प्ले सबर कबर मल प्ले सबर कबर आता कबर कबर अलಕ್ಕ ತಿರ್ಗದುಂತಲ್ಲಿ ಪಿರ ಪೋಪಿಡಿ ಇಲ್ಲಡೆ ಮುಲ್ಪ ಅಂತ ಉಂತಾಯರು ಫೋಟೋ ದೆಪ್ಪರೆ ಅಂದ ಅನ್ನ ನೋ ಎಂಟ್ರಿ ಮಿತ್ತ ಪೋರ ಇಚ್ಚಿ ತಿರ್ತದೆ ಅಂತ ಒಂದು ಫೋಟೋ ದೆಪ್ಪೋಡು ಚಾಯ್ತ ನನ್ನ ಇಲ್ಲಡೆ ಪೋಪಿನಿ ಎಂಕಂತೂ ಟ್ರಿಪ್ ಹೋದು ಮಸ್ತ್ ಖುಷಿ ಆಂಡ್ ನಿಕ್ಲೆಗ್ಲ ವಿಡಿಯೋ ಇಷ್ಟ ಉಂದೆನ್ವೆ ಇಷ್ಟ ಅಂಡ್ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂದಿಜರ್ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್.